ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 19/10/22 ಪ್ರಾತಃ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ. ಮಧುರ ಜೋಗುಳೆ ನಿಕುಲು ಆತ್ಮಿಕ ಬ್ರಾಹ್ಮಣರಿಗೆ ಪರಸ್ಪರ ಮಸ್ತ್ ಪ್ರೀತಿಪ್ಪೋಡು. ಪರಸ್ಪರ ಮಾತೆಲ್ಲ ಸೇರ್ದು ಎಂಚ ಸತ್ಯಭಾವನ ಪರಿಚಯನು ಕೊರಡು ಬಂದು ಸಲಹೆಯನ್ನು ದೇದನೊಡಪ್ಪನು. ಪ್ರಶ್ನೆ: ಜೋಕುಲು ವಾ ನಿಶ್ಚಯದ ಆಧಾರದ ಮಿತ್ತು ತಮ್ಮ ಭಾಗ್ಯನು ಶ್ರೇಷ್ಠವಾದ ಮಲ್ಪೆರೆ ಸಾಧ್ಯ? ಉತ್ತರ: ಏಪ ಸುರುಕು ಬುದ್ಧಿಡು ನಮನು ಓದಿಸವನಂಚಿನಾರು ಸ್ವಯಂ ಪರಮಾತ್ಮ ಆದುಳ್ಳಿರು. ಅರೆರ್ದೆ ನಮ ಸೌಭಾಗ್ಯನು ದೇತನೊಂದುಲ್ಲ ಪಂದು ನಿಶ್ಚಯ ಆಪುಂಡು ಅಪಗ ವಿದ್ಯೆನು ಪ್ರತಿದಿನ ಓದುವಿರು. ಅಂಚನೆ ತಮ್ಮ ಸೌಭಾಗ್ಯನು ಶ್ರೇಷ್ಠವಾದ ಮಲ್ಪೆರೆ ಸಾಧ್ಯವಾದುಂಡು. ಬಾಬನ ಶ್ರೀಮತವಾದುಂಡು ಜೋಕುಲೆ ನಿಕುಲು ಒವ್ವೇ ಪರಿಸ್ಥಿತಿಡ್ಲ ಪ್ರತಿನಿತ್ಯ ವಿದ್ಯೆನು ಓದೋಡಾಪುಂಡು. ಒಂಜಿ ವೇಳೆ ಕ್ಲಾಸ್ ಬರ್ರೆ ಸಾಧ್ಯ ಇಜ್ಜಿ ಪಂಡಿತ್ತಂಡ ಇಲ್ಲಲು ಮುರುಳಿನ ಓದುಲೆ. ಗೀತೆ: ಈ ಪ್ರೀತಿದ ಸಾಗರ. ಓಂ ಶಾಂತಿ. ನಮ್ಮ ಆತ್ಮ ಬಿಂದು ಸಮಾನಾದುಲ್ಲ ಪಂದು ಆತ್ಮ ಪಂಡ ಜೋಕುಲು ತೆರಿಯೊಂದಿರು. ಒಂಜಿ ನಕ್ಷತ್ರ ಸಮಾನ ಉಲ್ಲ. ಆಂಡ ಏರು ಆತ್ಮ ಆದುಲ್ಲೆರೋ ಅಕುಲು ಸ್ವಯಂನ ಬಾಬನ್ ಎಂಚ ಅನುಭೂತಿ ಮಲ್ಪುನಿ. ಪ್ರಪಂಚದಕುಲು ಸ್ವಯಂ ಅಂಚನೆ ತಮ್ಮ ಅಪ್ಪನ ಬಗ್ಗೆ ತಿಳಿದಿಜೇರು. ನಮ್ಮ ಆತ್ಮ ಬಿಂದು ಆದುಲ್ಲ ಬಂದು ನಿಕ್ಲೆಗ್ ಗೊತ್ತುಂಡು. ಆತ್ಮ ಏತ್ ಎಲ್ಲಿ ಆದುಂಡೋ ಬಾಬಲ ಆತೆ ಎಲ್ಲಿ ಆದುಳ್ಳಿರು. ಆತ್ಮರ್ದುಲ ಪರಮಾತ್ಮ ಪಂಡ ಬಾಬಾ ಮಲ್ಲ ಆದುಪ್ಪುಜೇರು. ಶರೀರವಂತೂ ಎಲ್ಯ ಮಲ್ಲ ಒಪ್ಪುಂಡು. ಇತ್ತೆ ನಿಕುಲು ಬಾಬನ ನೆನಪುಡು ಉಲ್ಲರು. ಭಲೆ ಏರಾಂಡಲ ತೆರಿಯೊನಡು ಆತ್ಮ ಎಲ್ಯ ಬಿಂದು ಆದುಂಡು ಬಂದು. ಆಂಡ ಇಂದೆಟ್ಟು 84 ಜನ್ಮದ ಪಾರ್ಟ್ ಫಿಕ್ಸ್ ಆದುಂಡು, ಅಡಕವಾದುಂಡು. ವಿಚಿತ್ರವಾದುಂಡತ್ತೆ. ಓಡೆ ಮುಟ್ಟ ಆತ್ಮದ ಶರೀರದ ಆಧಾರನು ದೆತುನುಜ ಅಡೆ ಮುಟ್ಟ ಪಾರ್ಟ್ ಮಲ್ಪೆರೆ ಪಾತ್ರ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಪರಮಾತ್ಮಲ ಸಹ ನಮ್ಮ ಆತ್ಮನ ಅಂಚನೆ ಎಲ್ಯ ಬಿಂದು ಆದುಲ್ಲೆರು. ಆಂಡ ಬಾಬಾ ಪಂದು ದೇಗಲೆಪ್ಪಿರು. ದೇಪಂಡ ಆರು ಸದಾ ಪಾವನಾದುಪ್ಪೆರು. ಪ್ರಪಂಚದಕುಲು ಪರಮಾತ್ಮನ ಪರಿಚಯ ತಿಳಿಯೊಂದಿಜೇರು. ಆಂಡಲ ಸಹ ಬಾಬಾ ಪಂದು ಪನ್ಪೆರು. ಎಂಚ ನಿಕುಲು ತಿಳುವಳಿಕೆರ್ದು ನೆನಪು ಮಲ್ಪುರೋ ಅಕುಲ್ಲ ಸಹ ನೆನಪು ಮಲ್ಪೆರು. ಈತು ಪೂರ ಭಕ್ತರಿಗೂ ಭಗವಂತೆ ಒರಿಯಾದುಲ್ಲೆರು. ಅರೆಗು ಪತಿತ ಪಾವನ ಪಂದು ಲೆಪ್ಪೆರು. ಪನ್ನಗ ಪತಿತೆರು ಮಸ್ತ್ ಜನುಲ್ಲೆರು. ಪತಿತ ಪಾವನ ಒರಿಯೇ ಆದುಲ್ಲೆರು. ಸಾಧು ಸಂತೆರು ಮಹಾತ್ಮೆರು ಸಹ ಲೆಪ್ಪೆರು. ಅರೆಗ್ ಗಾಡ್ ಫಾದರ್ ಪಂದು ಪನ್ಪೆರು. ಪನ್ನಗ ಮಾತೆರೆಗ್ಲ ಬಾಬಾ ಒರಿಯಾದುಲ್ಲೆರತ್ತೆ. ಬಾಬಾ ಪತಿತೆರೆನು ಪಾವನಾದ ಮಲ್ಪೆರೆ ಬರುಡಾಪುಂಡು. ಪಾವನಾಪುನ ಉಪಾಯಲ್ಲ ಆರೆ ತೆರಿಪದು ಪುರುಡಾಪುಂಡು. ದಯಪಂಡ ಆತ್ಮನ ಮಿತ್ತು ಪಾಪದ ಹೊರೆ ಉಂಡು. ನಮ ಕೇವಲ ಬಿ ಹೋಲಿ ಪಂಡು ಬರೆಯುಲಿ. ಆಂಡ ಅಂಚಿನ ಸ್ಲೋಗನ್ ಪಾಡ್ನೆರ್ದವರ ಒವ್ವೇ ಲಾಭ ಇಜ್ಜಿ. ದೇಪಂಡ ಪಿದೇದಗುಳು ತಿರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಬಾಕಿ ನಿಕ್ಲೆಗಂತೂ ತೆರಿಪದೆರು. ನಿಕ್ಲೆಗ್ ಸ್ಲೋಗನ್ದ ಅವಶ್ಯಕತೆ ಇಜ್ಜಿ. ಪವಿತ್ರ ಆದು ಬಾಬನು ನೆನಪು ಮಲ್ಪಲೆ ಪಂದು ಈ ಸ್ಲೋಗನ್ದ ಅರ್ಥ ಆದುಂಡು. ಓಡೆ ಮುಟ್ಟ ತೆರಿಯೊಂಜರ ಅಡೆ ಮುಟ್ಟ ಒಂತೆಲ ಅರ್ಥ ಆಪುಜಿ. ಯೋಗ ಮಲ್ಪುನೆರ್ದವರ ಪವಿತ್ರಯರ ಸಾಧ್ಯ. ಪರಮ ಪವಿತ್ರತೆ ಪಂಡ ಹಿಸ್ ಹೋಲ್ನೆಸ್ ಪನ್ಪೆರು. ಇದು ಪವಿತ್ರತೆದ ಟೈಟಲ್ ಪಂಡ ಬಿರುದು ಆದುಂಡು. ಸನ್ಯಾಸಿಲೆಗ್ ಪವಿತ್ರೆರು ಪನ್ಪೆರು. ದಯಪಂಡ ವಿಕಾರುಡು ಪೋಪುಜೇರು. ಭಲೆ ಅಕುಲು ಪವಿತ್ರವಾದುಪ್ಪೆರು. ಬ್ರಹ್ಮತತ್ವನು ನೆನಪು ಮಲ್ಪೆರು.
ಅಂಡ ವಿಕಾರದ ಕೈತಲು ಜನ್ಮ ಪಡೆಯೋಡಾಪುಂಡಕುಲು ನಿಕ್ಲೆಗಂತೂ ಪವಿತ್ರಾದ ಶಿವಬಾಬನು ನೆನಪು ಮಲ್ಪಲೆ ಬಂದು ಪನ್ಪೇರು. ಸನ್ಯಾಸುಲು ನಿಕ್ಲೆಗ್ ಕರ್ಮ ಸನ್ಯಾಸಿ ಎಂದು ಲೆಪ್ಪೆರೆ ಸಾಧ್ಯ ಇಜ್ಜಿ. ಅಂಡ ಕರ್ಮ ಸನ್ಯಾಸ ಆಪುಜಿ ಏಪ ದೇಹ ಉಪ್ಪುಜೋ ಅಪಗ ಕರ್ಮ ಸನ್ಯಾಸ ಆಪುಂಡು. ದೇಹವಿಜ್ಜಂದೆ ಇಲ್ಲಲ್ ಅರ್ಥಾತ್ ಪರಮಧಾಮಡು ಉಪ್ಪೇರು ಮುಲ್ಪ ಕರ್ಮ ಸನ್ಯಾಸ ಎಂಚಾಪುಂಡು. ಈ ರೀತಿ ಪನ್ಪುನ್ಲ ಸಹ ತಪ್ಪಾದುಂಡು. ಗೃಹಸ್ಥ ವಾ ಕರ್ಮ ಮಲ್ಪರೋ ಅವು ನಮ ಮಲ್ಪುಜ ಪಂದು ಪನ್ಪೇರು. ಗೃಹಸ್ಥಿಲ್ನ ಕರ್ಮಲ ಮಸ್ತ್ ಉಪ್ಪುಂಡು. ಯಜ್ಞ ತಪ ತೀರ್ಥಯಾತ್ರೆ ಇಂಚಿನವು ಮಲ್ಪೇರು. ಐನ ಸನ್ಯಾಸುಲ್ಲ ಸಹ ಮಲ್ಪೇರು. ಬಾಕಿ ಕೇವಲ ಇಂದೇ ಅಂತರ ಉಂಡು. ಗೃಹಸ್ಥಿನಕುಲು ಸಂಪಾದನೆ ಮಲ್ತದು ಇಲ್ಲಲೆ ವನಸ್ ತಯಾರು ಮಲ್ಪೇರು. ಸನ್ಯಾಸುಲು ಈ ರೀತಿ ಮಲ್ಪುಜೇರು. ಅಕುಲು ಭಿಕ್ಷೆ ಬೇಡುವೆರು, ಬೇಡುದು ತಿನ್ಪೇರು ಪಂಡ ನಟುದು ತಿನ್ಪೇರು. ದೇಪಂಡ ಅಕುಲು ಹಠಯೋಗವಾದುಂಡು. ಹಠಯೋಗಡ್ದು ಪರಮಾತ್ಮ ತಿಕ್ಕುಜೇರು. ಏಪ ಬಾಬ ಬರ್ಪೇರೋ ಅಪಗ ಅರ್ನೊಟ್ಟಿಗೆ ಮಿಲನ ಮಲ್ಪೆರೆ ಸಾಧ್ಯ. ಅಂಚನೆ ಓಡೆಮುಟ್ಟ ಬಾಬಾ ಬರ್ಪುಜೆರೋ ಅಡೆಮುಟ್ಟ ಪಾವನ ಪ್ರಪಂಚದ ಸ್ಥಾಪನೆ ಸಹ ಆಪುಜಿ. ಏತು ತೆರಿಪಂಡಲ ತೆರಿಯೋಣುಜೇರು ಈತು ಜನ ಬೈದೇರು ಪಂದು ಜೋಕುಲು ಸಮಾಚಾರನು ಬರೆಪೇರು. ಇತ್ತೆ ಏರು ತಮ್ಮ ಸೌಭಾಗ್ಯನು ಪಡೆಯೋನೆರ ತೂಕ ಮಸ್ತು ಜನ ಬರ್ಪೇರು. ಅಂಡ ನಮನು ಓದಿಸವನಾರು ಪರಂಪಿತ ಪರಮಾತ್ಮ ಆದುರ್ಲೇರು. ನಮ ಅರೆರ್ದೇ ಸೌಭಾಗ್ಯನು ಪಡೆಯೊಂದುಲ್ಲ ಬಂದು ಬುದ್ಧಿರ್ದು ತೆರಿಯೊಂಜೇರು. ಬಾಬಾ ರಿಜಿಸ್ಟರ್ಲ ಸಹ ತೂಪೇರು. ಕೆಲವರು ತಿಂಗೊಳ್ಡು ಎನ್ಮ 10 ದಿನ ಬರ್ಪೇರು, ಕೆಲವರು ಬರ್ಪುನೆ ಇಜ್ಜಿ ಅಂಡ ಐನ ಬರೆಪುಜೇರು. ಒಂಜು ವೇಳೆ ಬರ್ಪುಜೇರು ಪಂಡ ಮುರಳಿ ಓದುವೆರೋ ಎಜ್ಜೋ ಒವ್ವೇ ಪರಿಸ್ಥಿತಿರ್ಲ ಪ್ರತಿದಿನ ಓದಡೆ ಅಪ್ಪುಂಡು. ಎಂಚಾಂಡಲ ಒಂತೆ ಓದಡು ಪಂದು ಜಪ ಸಾಹೇಬು ಸುಖಮಣಿ ಪನ್ಪುನ ಎಲ್ಲಿಲ್ಯ ಗ್ರಂಥನು ಮಲ್ಪೇರು. ಆ ವಿದ್ಯೆರ್ದು ವಾ ಪ್ರಾಪ್ತಿ ಆಪುಂಡು ಬಂದು ನಿಕ್ಲೆ ಗೊತ್ತುಂಟು. ದಾಲ ಪ್ರಾಪ್ತಿ ಆಪುಜಿ ಒಂತೆ ಸಮಯಗಾದ ಬುದ್ಧಿ ಸರಿ ಆದುಪ್ಪುಂಡು. ಅಕುಲು ಬಾಬರ್ದು ಎಂಚಿನೆಲ್ಲ ಪಡೆಯರೆ ಸಾಧ್ಯ ಇಜ್ಜಿ. ಕುಡ ವಿಕಾರುಡು ತಿಕ್ಕದು ಬೂರಿಯರ್ಡ ಐರ್ದು ದಾಲ ಪ್ರಾಪ್ತಿ ಆಪುಜಿ. ವಿನಾಶಕಾಲ ವಿಪರೀತ ಬುದ್ಧಿ ಬಂದು ಪನ್ಪೇರು. ಇತ್ತೆ ವಿನಾಶದ ಸಮಯವಾದುಂಡು. ಅಂಚನೆ ಪರಮಾತ್ಮನು ಏರ್ಲ ತಿರಿಯೊಂದಿಜೇರು. ನಮ್ಮ ರಚಯಿತ ಅಂಚನೆ ರಚನೆದ ಆದಿ ಮಧ್ಯ ಅಂತ್ಯದ ಬಗ್ಗೆ ತಿರಿಯೊಂದಿಜ ಪಂದು ಪನ್ಪೇರು. ಅಂಡ ಡ್ರಾಮದ ಆದಿ ಮಧ್ಯ ಅಂತ್ಯದ ಬಗ್ಗೆ ತಿರಿಯೋಡತ್ತೆ ಬಾಬಾ ತಿರಿಪೇರು. ಸತ್ಯಯುಗ ಆದಿ ಆದುಂಡು, ಕಲಿಯುಗ ಅಂತ್ಯ ಆದುಂಡು ಪನ್ನಗ ಮೂಜಿ ಕಾಲ ಮೂಜಿ ಲೋಕದ ಬಗ್ಗೆ ತಿರಿಯೋಡತ್ತೆ. ಸ್ಥೂಲವತನದ ಸೂಕ್ಷ್ಮವತನ ಸಾಕಾರವತನಗೂ ಮೂಜಿ ಲೋಕ ಪಂದು ಪನ್ಪೇರು. ಶಾಸ್ತ್ರ ಅನಾದಿಯಾದುಂಡು ಅಂಡ ಬಾಬಾ ತೆರಿಪೇರು. ಏಪ ರಾವಣ ರಾಜ್ಯ ಪ್ರಾರಂಭ ಆಪುಂಡೋ ಅಪಗ ಶಾಸ್ತ್ರ ಶುರು ಆಪುಂಡು. ಐನೇರ್ದವರ ದ್ವಾಪರ ಯುಗ ಮಧ್ಯಯುಗವಾದುಂಡು. ಅರ್ಧಕಲ್ಪ ಸತ್ಯಯುಗ, ಅರ್ಧಕಲ್ಪ ಕಲಿಯುಗ. ಅರ್ಧದ ಲೆಕ್ಕವಾದುಪ್ಪುಂಡು. ಅಕುಲು ಮಧ್ಯ ಯುಗದ ಬಗ್ಗೆ ತಿರಿಪೇರೆ ಸಾಧ್ಯ ಇಜ್ಜಿ. ದಯಪಂಡ ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷ ಬಂದು ಲೆಪ್ಪೇರು. ಬಾಬನು ತಿರಿಯೊಂದಿಜೇರು. ಬ್ರಹ್ಮಕುಮಾರ ಕುಮಾರಿಯಾದ ಇತ್ತೆ ಆಸ್ತಿ ತಿಕ್ಕುಂಡು ಪಂದು ತೆರಿಪವಡಾಪುಂಡು. ಬಾಬಾ ಜೋಕುಲೆ ಬಾಬನು ನೆನಪು ಮಲ್ಪಲೆ ಬಂದು ನಿಕುಲು ಜೋಕುಲೆಗ್ ಬಾಬನ ಆದೇಶ ತಿಕ್ಕದುಂಡು. ಸಮಯ ತಿಕ್ಕುಜಿ ಪಂದು ಜೋಕುಲು ಪನ್ಪೇರು. ಇತ್ತೆ ಸಮಯ ಓಡಿ ಬೋದು ಬರ್ತುಂಡು. ಅವಶ್ಯವಾದ ಮಾಯೆ ನಿಕಲಿನ ಸಮಯನು ತೆತ್ತೊಂದು ಬರ್ತುಂಡು ಪಂಡ ಮಾಯೆಗೂ ವಶ ಆತೇರು. ಐದವರ ಸಮಯ ತಿಕ್ಕುಜಿ ಎಂದು ಪನ್ಪೇರು. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪರಸ್ಪರ ಮಸ್ತ್ ಪ್ರೀತಿರ್ದು ಉಪ್ಪೋಡಾಪುಂಡು. ಮಾತೆರ್ಲ ಸೇರಿದು ವಾ ಯುಕ್ತಿರ್ದು ಪ್ರತಿ ಒರಿಯಗ್ಲ ಬಾಬನ ಸಂದೇಶನು ಕೊರ್ರೆ ಪ್ಲ್ಯಾನ್ ಮಲ್ಪೋಡಾಪುಂಡು. ರಡ್ಡು ಇಂದು ವಿನಾಶದ ಸಮಯವಾದುಂಡು. ಐನೇರ್ದವರ ಒರಿ ಬಾಬನ ಮಿತ್ತು ಸತ್ಯ ಪ್ರೀತಿನು ದಿಯೋನಡಾಪುಂಡು. ಯೋಗೊರ್ದು ಆತ್ಮನು ಪಾವನವಾದ ಮಲ್ಪೋಡಾಪುಂಡು.
ವರದಾನ ಸ್ವರಾಜ್ಯದ ಜೊತೆ ಬೇಹದ್ದದ ವೈರಾಗ್ಯ ವೃತ್ತಿನ ಧಾರಣೆ ಮಲ್ಪುನಂಚಿನ ಸತ್ಯ ರಾಜ ಋಷಿ ಭವ. ಒಂಜಿ ಕಡೆ ರಾಜ್ಯ ನನೊಂಜಿ ಕಡೆ ಖುಷಿ ಅರ್ಥಾತ್ ಬೇಹದ್ದದ ವೈರಾಗಿ. ಈ ರೀತಿ ರಾಜ ಋಷಿಗೆ ಒಲ್ಪಲ ಸಹ ಒಂಜಿ ವೇಳೆ ಅಕಲ್ಡ ಅತ್ತಂಡ ಒಂಜಿ ವೇಳೆ ವ್ಯಕ್ತಿಡ ಹೆಜ್ಜಿ ಒಂಜಿ ವೇಳೆ ವಸ್ತುಡ ಸೆಳೆತ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ದಯಪಂಡ ಸ್ವರಾಜ್ಯತ್ತಿನಲ್ಪ ಮನಸ್ಸು ಬುದ್ಧಿ ಸಂಸ್ಕಾರ ಮಾತಲ ತನ್ನ ವಶಡುಪ್ಪುಂಡು. ಬೊಕ್ಕ ವೈರಾಗ್ಯತ್ತಿನಲ್ಪ ಪರತ್ತು ಪ್ರಪಂಚದ ಕಡೆ ಸಂಕಲ್ಪ ಮಾತ್ರಲ ಸೆಳೆತ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಸ್ವಯಂನು ರಾಜ ಋಷಿ ಬಂದು ತೆರಿಯೊಣ್ಣಿ ಅರ್ಥಾತ್ ರಾಜನ ಜೊತೆ ಬೇಹದ್ದದ ವೈರಾಗ್ಯ ಆದುಪ್ಪುಂಡು. ಸ್ಲೋಗನ್ ತಿಳುವಳಿಕೆಸ್ತರು ಪಂಡ ತೆರಿದಿನಕುಲು ಏರಾದುಲ್ಲೇರು ಪಂಡ ಏರು ಮಾತ ಆಧಾರ ತುಂಡು ಮಲ್ತದು ಪೋಪುನ ಸುರುಕು ಒರಿ ಬಾಬಾನು ತಮ್ಮ ಆಧಾರವಾದ ಮಲ್ತೊನ್ನಕುಲು. ಅಚ್ಚ. ಓಂ ಶಾಂತಿ.